ಈ ಕೋಟೆಯ ಚರಿತ್ರೆಯ ಬಗ್ಗೆ ತಿಳಿದುಕೊಳ್ಳುವ ಹಾದಿಯಲ್ಲಿ ನಮಗೆ ಸಿಕ್ಕ ಕೆಲವು ಮಾಹಿತಿಗಳ ಪ್ರಕಾರ ಒಂದು ಕಾಲದಲ್ಲಿ ಕಾಳು ಮೆಣಸುಗಳನ್ನು ವಿದೇಶಗಳಿಗೆ ರಫ್ತು ಮಾಡುತ್ತಿದ್ದ ಈ ಕೋಟೆಯ ಇತಿಹಾಸವೇ ರೋಚಕ ಕಥನ. ಬನ್ನಾಗ ಒಂಜಿ ಕಡೆಟ್ ಕುಕ್ಕು ಮಾರೋ ಒಂದಿತ್ತೆ ಆಯ್ತಾ ಪುದರ್ದಾದ ಕರೇಶ ಕುಕ್ಕು ಕರಿಷ್ಮಾ ಕುಕ್ ಕರಿಷ್ಮಾ ಕರಿ ಈಶಾಡ್ಗೆ ಅವ ಅಂಕೋಲದ ಫೇಮಸ್ ಬಂಡೇರಿ ಕರಿ ಈಶಾಡ್ ಬಂದ ಒಂಜಿ ಕುಕ್ಕು ಅಲ್ಪ ಮಾರೊಂದಿತ್ತೀರಿ ಟೇಸ್ಟ್ಗೆ ಒಂಜಿ ಕೊರಿಯರ್ ಒಂಜಿ ಒಂದು ಕಟ್ಟುವಂಥ ಪೀಸ್ ಸೊ ಮಸ್ತ್ ಚೀಪ್ ಇತ್ತು ಮಾತ್ರ ಶೋಕ್ ಇತ್ತು ಆಯ್ತಾ ಚೋಲಿಲ್ಲ ತಿನ್ನೋಲಿ ಆತ ಬಾರಿ ಶೋಕ್ ಇತ್ತು ಆತ ಚೀಪ್ ಇತ್ತು ಮಾತ್ರ ಒಂಜಿ ಅಂಚ ಏತ್ ಕೆಂಡ ರೇಟ್ ಡಜನ್ಗೆ 400 ರೂಪಾಯಿ ಲೆಕ್ಕ ಮಾರ್ನಂಗೆ ಐಟ್ ಎಂಚ ಬಂಡ ರಡ್ಡು ಕುಕ್ಕೆ ಒಂಜಿ ಕಿಲೋ ತಾತ ಉಂಟು ಇತ್ತಿತ್ತು ಮಲ್ಲ ಉಂಟು ಇಂಗ್ಲೇ ಫಸ್ಟ್ಗೆ ಸ್ಪೆಲ್ ಮನ್ಪರ ಗೊತ್ತಾಯ್ತು ಇಂಬಲೊಡ್ತಿ ಕರಿಷ್ಮಾ ಅವನೊಂದಿಲ್ಲ ಅಲ್ಲಿ ಕರಿ ಶಾಡ್ಗೆ ಚೀಪ್ ಇತ್ತು ಮಸ್ತ್ ಚೀಪ್ ಇತ್ತು ಇಂಕುಲು ಅರ್ಧ ಡಜನ್ ಇತ್ತು ಆಜಿ ಕುಕ್ಕು ಬರ್ಕೊಂಡು ಆಜಿ ಕುಕ್ಕು ಸಾಧಾರಣ ಒಂಜಿ ಅಡ್ಡರೆ ಕಿಲ 3 ಕಿಲೋ ಮುಟ್ಟಾವು ತೂಕ ಅಕ್ಕ ಕೊರೋನಾ ನನ್ನ ಎಂಚ ಉಂಟು ಗೊತ್ತಿದ್ದಿ ಅಲ್ಲಿ ಕೊರೋನಾಗ ಚೀಪೇ ಇತ್ತಂದ್ರೆ ನಾನು ಇಲ್ಲಡೆ ಹೋದು ಆ ಟೈಪು ಉಂಡು ಕೆಲವು ಅಂಚಿನ ಎಕ್ಸ್ಪೀರಿಯನ್ಸ್ ಆತ ನಿಂಗೆ ಸೊ ಅಲ್ಲ ಕ್ಲಟ್ ಟೇಸ್ಟ್ ಮನ್ಪಾರ ಕೊರೋನಾಗ ಅಡ್ಡೆ ಉಂಡು ಇಲ್ಲ ಹೋದನಗ ಬೈತಾರೆ ಬಟ್ ಅಂಚ ಮನ್ಪ ಇರ್ತದೆ ಐಬಂಡ್ ಅಲ್ಪ ಹಳ್ಳಿದ ಒಂಜೋ ಹಳ್ಳಿದ ಬುಕ್ ಅಕ್ಲ ಅಂಚೆ ಪೂರ ಚೀಟ್ ಮನ್ಪುಜೆ ಮಾತ ಅದಕ್ಕೆ ಅವು ಎಂತೂ ಗೊತ್ತಾಗ್ಬಿಡ ನಾನು ಫಸ್ಟ್ ಟೈಮ್ ಕೇನ ಪುದರ್ ಕರೀಶಣ ನಮ್ಮ ಊಡು ಪೂರ ಬೇತೆ ಪುದರ್ ಇಪ್ಪಾಯಿ ಅವು ಅಕ್ಲ ಅಲ್ಪ ತೋಟಾಡು ಕೊಯ್ಯೊಂದು ಬರ್ಪನಗೆ ಅಕ್ಲ ಬೇತಕ್ಲೆ ನಾ ತೋಟನ ಗುತ್ತಿಗೆ ಒಂದು ಅಲ್ಪಡ್ದು ಆ ತೋಟದ ಒಂಜಿ ಗುತ್ತಿಗೆಗೆ 30,000-40,000 ರೂಪಾಯಿ ಕಟ್ಟುವರ್ಗೆ ಸೊ ಸೀಸನ್ ಪಕ್ಕ ಕೊಯ್ದು ಅಕ್ಕಲೆ ಕೊನೆ ಇರ್ತದೆ ರೋಡ್ ಸೈಡ್ ಮಾರುವೇರು ಬುಕ್ಕ ಜಾಸ್ತಿ ಇತ್ತು ಕುಕ್ಕು ಇಂಚ ಪೇಟೆಕ್ಲ ಕೊರ್ಪೇರು ಬೇತ ಕಡೆಕ್ಲ ಕೊರ್ಪೇರು ಅಡ್ಡ ಇತ್ತು ಇಂಕುಲಿತ್ತು ಒಂಜಿ ವನಸ್ಗೆ ಒಂಜಿ ಎಲ್ಲಿಯ ಹೋಟೆಲ್ಗೆ ಪೋಯಿ ಇಂದು ತೂಂದುಲ್ಲ ದಯಪಂಡ ಅಲ್ಪ ಒಂಜಿ ಕಡೆ ಇಟ್ಟು ಉಂತೆ ಅಲ್ಲ ವಾಪಸ್ ಫ್ರೈಡ್ ರೈಸ್ ಉಂಡು ವನಸ್ಸು ಇಜ್ಜಿ ಫ್ರೈಡ್ ರೈಸ್ ಒಂಡೆ ಇಂಕ್ಲಿತ್ತು ಫ್ರೈಡ್ ರೈಸ್ ಪೂರ ತಿನ್ಪುನ ಒಂದಿಟ್ಟಿಜ್ಜಿ ಸೋಕುದೊಂಜಿ ಮೀನು ವನಸ್ಸು ಮಾಡ್ಕೊಡೋದಿಲ್ಲ ತೂಕ ಸ್ವಲ್ಪ ತಿಕ್ಕೊಂಡು ಒಂದು ಹಾಂ ಏನಕ್ಕೆ ಉಂಡಿಗೆನಾ ಸೊ ವನಸ್ಸು ಒಂಜಿ ಸ್ಟಾಪ್ ಕೊಡ್ತಾ ಮುಲ್ಪ ಬರ್ಪಣ ಬಂಡೇರು ಹೋಟೆಲ್ ನಿಸರ್ಗ ಅಂತ ಒಂಜಿ ಹೋಟೆಲ್ ಪೊಂತದ ಸೊ ಜೋರು ಪಡ ಒಂದು ಆಲ್ರೆಡಿ ಟೈಮ್ 3 ಗಂಟೆ ಅಂಡ್ ತೂಕ ಇತ್ತ ಚೋರು ದಮ್ಮುಂಡು ಆ ಕಡೆ ಚೋರು ಬರ್ಸಿತ್ತಾನೆ ಮತ್ತೆ ದಮ್ಮು ಬರೋದು ಒಂಜಿ ಬಂಗಡೆ ಮೀನುಲ ಚಪಾತಿ ಸಾರು ಫಿಶ್ ಬೈದರೆ ಚಂಡದು ಖಾರ ಮುಂಚೆ ಚಪಾತಿಗೆ ಎಲ್ಲಿ ಮೀನು ಮುಂಚೆ ತಂದು ಕಡೆಗಿಂಚ ಬೀದು ಅದನ್ನು ಮಾತಾಡ ಒಂಚೂರು ಬೇಯಿಸಬಾರ್ದು ಯಾಕೊಂಚೂರು ಕೂಡ ಮೀನು ಸಾರು ಚಪ್ಪಾಡುಂಟು ಒಂದು ಪೀಸ್ ಬಿಟ್ಟು ಹೊರಗಡೆ ಕೊಂಚ ತೀದು
ಜೋರು ಬಡೋದಿತ್ತು ಎನ್ನ ವೈಟ್ ರೈಸ್ ಮೀನ್ಸ್ ಅಲ್ಲಗ ತಿನ್ನೊಂದಿಲ್ಲ ಬಿರಿಯಾನಿ ಆರ್ಡರ್ ಮಾಡ್ತಾರೆ ಬಿರಿಯಾನಿ ಶೋಕ್ ಇತ್ತು ಆ್ಯಕ್ಚುಲಿ. ಆನ್ ದ ವೇ ಬಂದಾಗ ಇಂಕ್ಲಿಗೆ ಕುಮಟಾಡು ಒಂಜಿ ಕೋಟೆ ಉಂಡು ಗೊತ್ತಾಂಡೆ. ಸೊ ಅಡೆಗಿತ್ತು ವಿಸಿಟ್ ಮಾಡ್ತದ ಐತ ಡೀಟೇಲ್ಸ್ ಅನ್ಬ ಪನ್ಪೆನಿಗೆ ಬಲೆ ಕೋಟೆದಲ್ಲೇ ಪೋಯಿ. ಸೊ ಅಗೇನ್ ಮುಲ್ಪಲ ಡ್ರೋನ್ ಉಡೊಂದಿಜ್ಜೇರು. ಅಖಂಡ ಭಾರತದ ಇತಿಹಾಸದ ಮರು ನೆನಪಿಗಾಗಿ ಅಳಿದುಳಿದ ಅನೇಕ ಪ್ರಾಚೀನ ವಿಷಯಗಳು ದೇಶದ ಚರಿತ್ರೆಯನ್ನು ಶ್ರೀಮಂತಗೊಳಿಸುತ್ತವೆ. ಅಂತಹ ಸುಂದರವಾದ ಚಾರಿತ್ರಿಕ ಸ್ಥಳವಾಗಿ ಭಾರತೀಯ ಪುರಾತತ್ವ ಇಲಾಖೆಯ ಸುಪರ್ದಿಗೆಯಲ್ಲಿ ಇಂದಿನ ಪೀಳಿಗೆಗೆ ಒಂದು ಹಿಸ್ಟಾರಿಕಲ್ ಪ್ಲೇಸ್ ಆಗಿ ಉಳಿದದ್ದು ನಾವಿಂದು ಹೋಗುತ್ತಿರುವ ರಾಣಿ ಚೆನ್ನಭೈರಾದೇವಿ ಕಟ್ಟಿಸಿದಳೆಂಬ ಐತಿಹ್ಯವಿರುವ ಕರ್ನಾಟಕದ ಕುಮಟಾದಲ್ಲಿರುವ ಮಿರ್ಜಾನ್ ಕೋಟೆ. ಮಳೆಗಾಲದ ಸಮಯದಲ್ಲಿ ಹಚ್ಚ ಹಸುರಿನಿಂದ ಕಂಗೊಳಿಸುವ ಈ ಕೋಟೆಯು ಲ್ಯಾಟರೈಟ್ ಎಂಬ ಕೆಂಪು ಕಲ್ಲುಗಳಿಂದ ನಿರ್ಮಿಸಲಾಗಿದೆ. ಭಾರತೀಯ ಪುರಾತತ್ವ ಇಲಾಖೆ ಈ ಕೋಟೆಯ ನಿರ್ವಹಣೆಯನ್ನು ಮಾಡುತ್ತಿದ್ದು, ಪ್ರವಾಸಿಗರಿಗೆ ಸದ್ಯಕ್ಕೆ ಯಾವುದೇ ಎಂಟ್ರಿ ಟಿಕೆಟ್ಗಳು ಇಲ್ಲಿ ಪಡೆಯಲಾಗುವುದಿಲ್ಲ. ಕೋಟೆಯೊಳಗೆ ಹೆಜ್ಜೆ ಹಾಕುತ್ತಿದ್ದ ನಮಗೆ ಬೃಹದಾಕಾರದ ಕೋಟೆಯ ಗೋಡೆಗಳು, ದೀಪಸ್ತಂಭಗಳು, ರಹಸ್ಯ ಬಾವಿಗಳು, ಬಿರಂಗಿಗಾಗಿ ಕೋಟೆಯ ಗೋಡೆಯ ನಡುವೆ ಸಂದುಗಳು, ದರ್ಬಾರ್ ಪ್ರದೇಶ, ಪ್ರವೇಶ ದ್ವಾರಗಳು ಹಾಗೂ ಇಂದಿಗೆ ಬರಡಾಗಿರುವ ಕೋಟೆಯ ಸುತ್ತಲೂ ನಿರ್ಮಿಸಲಾದ ಹಳ್ಳಗಳನ್ನು ನೋಡುತ್ತಾ ಅಂದಿನ ಕಾಲದ ಬಗ್ಗೆ, ಇದರ ಇತಿಹಾಸದ ಬಗ್ಗೆ ತಿಳಿದುಕೊಳ್ಳಲು ಪ್ರೇರೇಪಿಸಿದ್ದು ಮಾತ್ರ ಸುಳ್ಳಲ್ಲ. ಈ ಕೋಟೆಯ ಚರಿತ್ರೆಯ ಬಗ್ಗೆ ತಿಳಿದುಕೊಳ್ಳುವ ಹಾದಿಯಲ್ಲಿ ನಮಗೆ ಸಿಕ್ಕ ಕೆಲವು ಮಾಹಿತಿಗಳ ಪ್ರಕಾರ, ಒಂದು ಕಾಲದಲ್ಲಿ ಕಾಳು ಮೆಣಸುಗಳನ್ನು ವಿದೇಶಗಳಿಗೆ ರಫ್ತು ಮಾಡುತ್ತಿದ್ದ ಈ ಕೋಟೆಯ ಇತಿಹಾಸವೇ ರೋಚಕ ಕಥನ. ಇದು ಕೇವಲ ಶತ್ರುಗಳಿಂದ ಕಾಪಾಡಿಕೊಳ್ಳಲು ಕಟ್ಟಿಕೊಂಡ ಕೋಟೆ ಮಾತ್ರವಲ್ಲ, ಸರಿಸುಮಾರು 15ನೇ ಶತಮಾನದಲ್ಲಿಯೇ ವಿದೇಶಿ ನೆಲಗಳಿಂದ ಕಾಳುಮೆಣಸು ಮತ್ತಿತರ ಸಾಂಬಾರ ಪದಾರ್ಥಗಳನ್ನು ರಫ್ತು ಮಾಡಲೆಂದೇ ಲ್ಯಾಟರೈಟ್ ಎಂಬ ಕೆಂಪು ಕಲ್ಲುಗಳಿಂದ ನಿರ್ಮಿಸಲಾದ ಬಲಿಷ್ಠವಾದ ಕೋಟೆ ಇದು. ಇಲ್ಲಿ ಕಾಳುಮೆಣಸಿನ ರಾಣಿಯೆಂದೇ ಖ್ಯಾತವಾಗಿ ಜನರ ಬಾಯಲ್ಲಿ ಅವ್ವರಸಿ ಎಂದು ಪ್ರೀತಿಯಿಂದ ಕರೆಸಿಕೊಂಡ ಉತ್ತರ ಕನ್ನಡ ಮನೆಯ ಹೆಮ್ಮೆಯ ಮಗಳಾದ ರಾಣಿ ಚೆನ್ನಭೈರಾದೇವಿಯ ಆಡಳಿತದ ಕುರುಹುಗಳಿದ್ದವು. ಇಲ್ಲಿ ಪ್ರತಿ ಕಲ್ಲುಗಳು, ಗೋಡೆಗಳು ಚೆನ್ನಭೈರಾದೇವಿಯ ಆಡಳಿತದ ಶೌರ್ಯದ ಕಥೆಯನ್ನು ನಮಗೆ ನೆನಪಿಸುತ್ತವೆ. ಉತ್ತರ ಕನ್ನಡ ಜಿಲ್ಲೆಯಲ್ಲಿರುವ ಕುಮಟಾ ತಾಲೂಕಿನಲ್ಲಿರುವ ಈ ಕೋಟೆಯು ನೋಡುಗರ ಮನ ಸೂರೆಗೊಳ್ಳುವುದಲ್ಲದೆ ಇದರ ನಿರ್ಮಾಣ ಕಾರ್ಯ ಕೂಡ ಅಷ್ಟೇ ಮನಮೋಹಕವಾಗಿದೆ. ವಿಶಾಲವಾದ ಪ್ರದೇಶದಲ್ಲಿ ಈ ಕೋಟೆಯ ನಿರ್ಮಾಣವಾಗಿದ್ದು 4 ಪ್ರವೇಶ ದ್ವಾರಗಳನ್ನು ಈ ಕೋಟೆ ಹೊಂದಿದ್ದು, ಕೋಟೆಯ ಒಳಭಾಗದಲ್ಲಿ ಪಾಕಶಾಲೆ, ಬಾವಿಗಳು, ದರ್ಬಾರ್ ಹಾಲ್, ಕಾವಲು ಗೋಪುರ, ರಹಸ್ಯ ಮಾರ್ಗಗಳು, ಮದ್ದು ಗುಂಡುಗಳನ್ನು ಶೇಖರಿಸಿಡುವ ಸ್ಥಳ, ದೀಪಸ್ತಂಭಗಳು ನಾವು ಇಂದಿಗೂ ಕಾಣಬಹುದು. ಆದರೆ ಕೋಟೆಯ ಸಂರಕ್ಷಣೆಯ ದೃಷ್ಟಿಯಿಂದ ಕೆಲವೊಂದು ಪ್ರದೇಶಗಳಿಗೆ ಪ್ರವಾಸಿಗರಿಗೆ ನಿರ್ಬಂಧ ಹೇರಲಾಗಿದೆ. ಈ ಕೋಟೆಯ ಮೇಲೆ ಹಿಂದಿನ ಕಾಲದಲ್ಲಿ ಹಲವಾರು ಬಾರಿ ದಾಳಿಗಳೂ ಆಗಿವೆ. ಆದರೆ ವಿಜಯನಗರದ ಸಾಮಂತರಾಗಿದ್ದ ಗೇರುಸೊಪ್ಪ ಸಂಸ್ಥಾನದ ರಾಣಿಯಾದ ಚೆನ್ನಭೈರಾದೇವಿಯು 54 ವರ್ಷಗಳ ಕಾಲ ಈ ಕೋಟೆಯನ್ನು ಆಳ್ವಿಕೆ ನಡೆಸುತ್ತಾಳೆ. ಈ ಕೋಟೆಯನ್ನು ಸಂಶೋಧಿಸುತ್ತಿದ್ದ ಸಂದರ್ಭದಲ್ಲಿ ಸಂಶೋಧನಾಕಾರರಿಗೆ ಹಳೆಯ ಕಾಲದ ಚಿನ್ನದ ನಾಣ್ಯಗಳು, ಕಬ್ಬಿಣದ ಗುಂಡುಗಳು, ಭೂಕುಡಿಕೆಗಳು ಕೂಡ ದೊರಕಿವೆ. ಚೆನ್ನಭೈರಾದೇವಿಯು ಆಳ್ವಿಕೆ ನಡೆಸಿದ ಈ ಕೋಟೆಯನ್ನು ಮುಂದೆ ಬಿಜಾಪುರದ ಶರೀಫ್ ಉಲ್ ಮುಲ್ಕ್ ಅಭಿವೃದ್ಧಿಪಡಿಸಿದನೆಂದು ಒಂದಷ್ಟು ಇತಿಹಾಸಕಾರರು ಅಭಿಪ್ರಾಯಪಡುತ್ತಾರೆ. ಚೆನ್ನಭೈರಾದೇವಿಯು ಜೀವಂತವಾಗಿರುವವರೆಗೂ ಯಾರಿಗೂ ಗೆಲ್ಲಲಾಗದ ಈ ಕೋಟೆಯನ್ನು ಅವಳ ನಂತರ ಮುಂದೆ ಕೆಳದಿ ನಾಯಕರು ಹಾಗೂ ಬಿಜಾಪುರ ಸುಲ್ತಾನರ ಸ್ವಲ್ಪ ಕಾಲ ಆಳ್ವಿಕೆಗೆ ಒಳಗಾಗುತ್ತದೆ. ನಂತರ ಬ್ರಿಟಿಷರು ಈ ಕೋಟೆಯನ್ನು ತಮ್ಮ ಕೈವಶ ಮಾಡಿಕೊಂಡರು. ಮಳೆಗಾಲದಲ್ಲಂತೂ ಹಸಿರು ಸೀರೆಯಲ್ಲಿ ಕಂಗೊಳಿಸುವಂತೆ ಕಾಣುವ ಈ ಕೋಟೆಯು ಅಘನಾಶಿನಿ ಹಾಗೂ ಅರಬ್ಬಿ ಸಮುದ್ರದ ಪಕ್ಕದಲ್ಲಿದೆ. ಬೆಳಿಗ್ಗೆ 8ರಿಂದ ಸಂಜೆ 5:30ರವರೆಗೆ ಪ್ರವಾಸಿಗರ ವೀಕ್ಷಣೆಗೆ ತೆರೆದಿದ್ದು, ವರ್ಷದ ಎಲ್ಲ ಸಮಯದಲ್ಲಿಯೂ ಈ ಕೋಟೆಗೆ ಭೇಟಿ ನೀಡಬಹುದು. ವಿಶೇಷ ಮೇಬಿ ಆಯ್ತು ಒಳ್ಳೆಯಡು ನನ್ನಲ್ಲ ಶೋಕಿಪ್ಪ ಅಂತ ಎಂಟ್ರಿ ಡಿಸ್ಟ್ರಿಕ್ಟ್ ಮಂದಿ ಗೊತ್ತಿಜ್ಜಿ ಪಪ್ಪ ಓದ್ತಿರ್ತದೆ ಸ್ಟೆಪ್ ಉಂಡು ಶಾ ಇನ್ಪರ ಬುಡೋಡಿತಾನೆ ಆ್ಯಕ್ಚುಲಿ ಲಾಕ್ ಅಂತ ಹೊಡ್ತೀರು.
ಖಾಲಿ ಕೆಂಪು ಕಲ್ಲು ಯೂಸ್ ಮಾಡ್ತದ್ದು ಎಂಟೈರ್ ಕೋಟೆನ ಕಟ್ಟದಿರಿ ಏತ್ತು ಶೋಕ ಆತನ ಪುಣ್ಣ ಅಪಗದ ಕಾಲದ ದಾಲ ಇನ್ಸ್ಟ್ರೂಮೆಂಟ್ ಅತನ ದಾಲ ಒಂದಿಜ್ಜ ಅಂದೆ ಈತು ಶೋಕದ ಕೋಟೆ ಕಟ್ಟೋಡು ನಿಜವಾದ ಚಾಲೆಂಜು. ವ್ಯೂ ಎಷ್ಟು ಹೋಗ್ಕೊಂಡು ಡ್ರೋನ್ದ ವ್ಯೂ ಮಿನಿ ತಿಕ್ಕುದ್ರು ನನ್ನಲ್ಲಿ ಅಲ್ಟಿಮೇಟ್ ಆಗ್ತದೆ. ಬಟ್ ನಮಕ್ ಅವು ತಿಕ್ಕಿಜ್ಜಿ ಬುಕ್ಕ ತಿರ್ತಡು ಒಂಜಿ ಪ್ಯಾಸೇಜ್ ತಿತ್ತಿತ್ತಂಡು ಐಕ್ ಪಾರಲ್ಲ ಇಜ್ಜಿ ದಾಯಗ್ ಇಂಟ್ರೆಸ್ಟ್ ಮಂದಿರ ಗೊತ್ತಿಜ್ಜಿ. ಕೊಡೊಂಜಿ ಡೆಸ್ಟಿನೇಷನ್ ಮಿರ್ಜಾನ್ ಫೋರ್ಟ್ಗೆ ಹೋದ್ ಬತ್ತ. ಸೊ ಲೈಟ್ ಅದು ಬರ್ಸ ಬರೋದಿತ್ತು, ವೆದರ್ ಸೂಪರ್ ಇತ್ತು, ವ್ಯೂ ಮಾತ್ರ ಸಕ್ಕತ್ತುಂಡಲ್ಪ ಮಿರ್ಜಾನ್ ಫೋರ್ಟ್. ನಮಕ್ ಈವ್ನಿಂಗ್ ಟೈಮ್ ಒಂಜಿ ಟೈಮ್ ಸ್ಪೆಂಡ್ ಮಾಡ್ತಾರ ಬೆಸ್ಟ್ ಪ್ಲೇಸ್. ಮಸ್ತ್ ದೊಂಬಿತ್ತಿನ ಪಾರ ಅಂದ್ ಬಟ್ ಇತ್ತೆ ರೈಟ್ ಟೈಮ್ ಕರೆಕ್ಟ್. ನನ್ನಲ್ಲ ಒಂಜಿ ಚೂರು ಬರ್ಸ ಬರೋ ಬತ್ತಿ ಫುಲ್ ಗ್ರೀನರಿ ಆಪಣಿಗೆ ಇತ್ತೇನೆ ಆಲ್ಮೋಸ್ಟ್ ಗ್ರೀನರಿ ಇತ್ತು, ಕಂಪ್ಲೀಟ್ ಗ್ರೀನರಿ ಆಪಣಿಗೆ. ಆ ಎಂಟೈರ್ ಸ್ಟ್ರಕ್ಚರ್ ಖಾಲಿ ಕೆಂಪು ಕಲ್ಲು ಯೂಸ್ ಮಲ್ತದೇರ ಅಪಾಗದ ಕಾಲೋಡು. ಸೊ ಅವು ಜಸ್ಟ್ ಒಂಜಿ ಕೋಟದ ಲೆಕ್ಕ ತೈನು ಆತ ಬ್ಯೂಟಿಫುಲ್ ಆದ ಆತ ಪ್ಲಾನಿಂಗ್ ಕಟ್ಟೋಡು ಒಂದಂಡ. ಸೊ ನಿಜವಾದ ಅಪಗದ ಇಂಜಿನಿಯರ್ಸ್ನ ಮೆಚ್ಚೋಡು ಅಪಗದ ಕಾಲದ ಏರು ಏನು ಮಸ್ತ್ ಕಡೆ ನಮ್ಮ ಫೋರ್ಟ್ ತೂಪ ಒಂಜೆಡ್ದು ಮಸ್ತ್ ಬ್ಯೂಟಿಫುಲ್ ಆದ ಕಟ್ಟದಿಪ್ಪೇರು. ಸೊ ಅಪಗದ ಕಾಲಡ ಏನು ಇತ್ತೆಲ್ಲ ಆ ಪ್ಲೇಸ್ಗೆ ಪೋನಾಗ ಆ ಕಾಲದ ಜನಕ್ಕಲು ಎಂಚ ಅಲ್ಪದ ಒಂಜಿ ಜೀವನ ಶೈಲಿ ಎಂಚ ಎತ್ತುಂಡು ಪಂಡ ಅಲ್ಪ ರಾಜರ್ನಕ್ಕಲ್ ಆ ರೀತಿ ಇತ್ತೇರು ಅನ್ಪುನೈಕ್ ಒಂಜಿ ಕೆಲವು ಕುರು ಅವು ತೂನಾಗನೆ ಗೊತ್ತಾಪುಂಡು. ಒಂಜಿ ಗುವೇಲ್ ಒಂಜಿ ರಡ್ಡ್ ಕಡೆ ಇಟ್ಟು ಆ ಬುಕ್ಕ ಏತ್ ಕಡೆ ಇಟ್ಟು ಇತ್ತನ ಗೊತ್ತಿಜ್ಜಿ ಆ ಒಂಜಿ ಏತ್ ಮಲ್ಲ ಕಟ್ಟದೇರು ಏತ್ ಬ್ಯೂಟಿಫುಲ್ ಆದ ಕಟ್ಟದೇರು ಪಂಡ ಐಕ್ ಕೂಡ ತಿರ್ತಿರ್ದು ಅಂಡರ್ ಗ್ರೌಂಡ್ ಮಂತದೇರು ಪಂಡ ಅಲ್ಲಿ ಪೋದು ಗುವೇಲ್ ಹಿಡ್ದು ನೀರು ದೆಪ್ಪರ. ಸೊ ಅಪಗದ ರಾಜರ್ನಕ್ಲೆಗ್ ಸೈನಿಕರಿಗೆ ಪೂರ ಅವೇ ನೀರ್ದ ಮೂಲ ಆದಿತ್ತು. ಸೊ ಅಲ್ಪಡ್ದು ದೆಪ್ಪರ ಪಂಡ ಅವೇನು ಆತ ಶೋ ಕಟ್ಟದೇರು ಕೆಲವು ಒಂಜಿ ಒಂದಕ್ಕೆ ಎಂಟ್ರಿ ಡಿಸ್ಟ್ರಿಕ್ಟ್ ಮಂದಿರು ತಿರ್ತಿಡ್ಲ ಅಂಡರ್ ಗ್ರೌಂಡ್ ಉಂಡ. ಅಂಡರ್ ಗ್ರೌಂಡ್ ಮಿನಿ ಬಿಡ್ತೇರ್ನ ತೂವಾರ ಅವಳು ಒಂಜಿ ಒಂದಾತು ಬಟ್ ಐಕ್ ಲಾಕ್ ಮಲ್ತು ಬಿಡ್ತೇರೆ. ಮೇ ಬಿ ಅವಿತ್ತ ಕೋಪನ ಸ್ಥಿತಿ ಇಜ್ಜಿ ತೋಜೋಡು ಆ ಒಂದಕ್ಕೆ ಅಂಡರ್ ಪಾಸ್. ಸೊ ನಮಕ್ ಎತ್ತೇಗ್ಲ ಅಡೆಗೆ ಪೋನಾಗ ಒಂಜಿ ದುಂಬುದ ಒಂಜಿ ಒಂದು ಪೂರ ನೆನಪಾಪುಂಡು ಬುಕ್ಕ ಈ ರಾಜ್ಯ ದುಂಬುದ ಕಾಲಡು ಈ ಶಿಕ್ಷಕರ ಒಂಜಿ ಗುಂಡಿದಲಕ ಮಂತ ಐಕ್ ಒಂದು ಪಾಡ್ದೇರು ಎಂಚಿನ ಮಿತ್ತಡ್ ಗೇಟ್ ದಲೆಕ ಮಂತದೆ ಮಿತ್ ಬರಂದಕ. ಸೊ ಅಕ್ಲೇನ್ ಪೂರ ಐಟ್ ಪಾಡ್ದು ಅಕ್ಲಿಗೆ ಅಲ್ಲೂ ಶಿಕ್ಷಕರು ಒಂದಿತ್ತಿರ್ತು ಜೋಡಿ ಕೈದಿನ ಅಕ್ಲು ಬುಕ್ಕ ತಪ್ಪು ಮಂತಿತ್ತು ರೈಟ್ ಪಾಡ್ದು ಅಕ್ಲಿಗೆ ಶಿಕ್ಷಕ ಒಪ್ಪಿದ್ರು. ಸೊ ಅಂಚಿನ ಪೂರ ಕೆಲವು ನಮ್ಮ ಮೂವಿಡ್ ಪೂರ ತೂತ ಒಂಜಿ
ಒಂಜಿ ಮೂವಿ ಇಡ್ತುತ್ತಾನೆ ಆ್ಯಕ್ಚುಲಿ RRR ತೋಜುಡು ಅಂದ್ ಐಟ್ ಸೇಮ್ ಅಂಚನೆ ಒಂಜಿ ಸೀನ್ ಉಂಡು ಪಂಡ ಅಂಡರ್ಗ್ರೌಂಡ್ ಟಾಕ್ಲೇನ ಒಂದು ಪಾಡ್ಪುಕ ಬಾಹುಬಲಿ ಮೂವಿ ಇಡ್ಲ ಒಂಜೆಟ್ ಉಂಡು ಸೊ ಅಂಚಿನ ಸೀನ್ ಸೊ ಅಪಗದ ಕಾಲದ ಶಿಕ್ಷೆ ಕೊರ್ಪುನ ರೀತಿ ಪೂರ ಅಂಚೆ ಇತ್ತನು ಮಸ್ತ್ ಕಠಿಣವಾದ ಮಸ್ತ್ ಕ್ರೂರವಾದಿತ್ತಂದ್ರೆ ಮಸ್ತ್ ಇನ್ಫಾರ್ಮೇಷನ್ ಉಂಡು ಪಂಡ ಆಲ್ರೆಡಿ ನಮಕ್ಕಿಂತ ಗೂಗಲ್ ಮಲ್ತನ ಕೆಲವು ಇನ್ಫಾರ್ಮೇಷನ್ ತಿಕ್ಕೊಂಡು ಪಂಡ ನಮ್ಮದು ಸಾಧ್ಯ ಏನ ಕೆಲವೊಂದು ಇನ್ಫಾರ್ಮೇಷನ್ ಕಲ್ತ ಒಂಜಿ ವಿಡಿಯೋ ಮಲ್ತದ ಅಲ್ತ ಒಂಜಿ ಪೊರ್ಲುನು ತೋಜಾವ್ ನಾತೆ ನಮ್ಮ ಒಂಜಿ ಎಲ್ಲಿ ಪ್ರಯತ್ನ ಆತೆ ಡ್ರೋನ್ ಎಲ್ಲ ರಿಸ್ಟ್ರಿಕ್ಟ್ ಮಾಡ್ತೀರಿ ಅವು ಒಂಜಿ ಚೂರು ಡಿಸಪಾಯಿಂಟ್ ಆಲ್ಮೋಸ್ಟ್ ಮಸ್ತ್ ಕಡೆಕ್ ಡ್ರೋನ್ ಫ್ಲೈ ಮನ್ಪರ ಪರ್ಮಿಷನ್ ಬಿಡ್ಪುಜೇರಿ ಸೊ ಅವು ಒಂಜಿ ಚೂರು ಪ್ರಾಬ್ಲಮ್ ದಯಪಂಡ ಅವು ಒಂಜಿ ಬಿಡ್ತು ಅಲ್ಲ ನಮಕ್ ನನ್ನಾತ್ ಎಡ್ಡೆ ವ್ಯೂ ತುವಾರ ತಿಕ್ಕೊಂಡು ನಿಮ್ಗೆ ಆಲ್ಮೋಸ್ಟ್ ವಿಡಿಯೋ ಕವರ್ ಮಲ್ತ ಸೊ ಎಡ್ಡೆ ಅಂಡ್ ಇಂಚಾಯ್ತಲ್ಲ ಶಾಕಿತ್ತಂದ್ರೆ ನಿಕ್ಕೆಂಚ ನಿಕ್ಕ ಅಂತ ಇದು ಮಿರ್ಜಾನ್ ಫೋಟೋದ ನನಗೆ ಪೋದಿತ್ತ ನಡಿಗೆ ಫಸ್ಟ್ ಟೈಮ್ ಇಂಚಾಂಡ್ ಶಾಕ್ ಶೋಕಿತ್ತ ಒಂಜಿ ಬರ್ಸಾದಲ್ಲ ವೆದರ್ ಅವ ಅಲ್ಪ ಇಪ್ಪನಾಗ ಒಂಜಿ ಅವರ ಬರ್ಸ ಬರ್ತದೆ ಸೊ ಆ ವೆದರ್ಲು ಮಸ್ತ್ ಶೋಕಿತ್ತು ಒಂದು ಮಸ್ತ್ ಪೀಸ್ಫುಲ್ ಅದು ಒಂಜಿ ಟೈಮ್ ಸ್ಪೆಂಡ್ ಮಾಡ್ಪಾರ ಬೆಸ್ಟ್ ಪ್ಲೇಸ್ ಅವ ಮಾತ್ರ ದೊಂಬದ ಟೈಮ್ಗೆ ಅಂತ ಬಂಗ ಅವದ ಮಸ್ತ್ ಬಟ್ ಶೆಕೆ ಪೈಟಿ ಡ್ರೈ ಆದಿಪ್ಪು ತುಂಬ ಅಂಡ್ ಎಂಕ್ಲೆನ ಇನ್ನಿತ್ತ ಪ್ಲ್ಯಾನ್ ಆಂಡ್ ಸೊ ನಾನು ಡೈರೆಕ್ಟ್ ಇಲ್ಲ ಹೋಗಲ್ಲ ಕಡೆ ವೇಟ್ ಮಂತೊಂದುಲ್ಲೆರ್ಗೆ ಗೋರಿದ ಕಜ್ಪು ರೆಡಿ ಆತನ್ಗೆ ಪೋಪುನ ರೀಚ್ ಆನಾಗನೆ ಆಪುಂಡು ಆಲ್ಮೋಸ್ಟ್ ಒಂಜಿ 9-10 o'clock ಆವು ಸೊ ರೀಚ್ ಆದ್ ಆಯ್ತು ಮನಸ್ ಮಂತದ್ದು ಇನ್ನಿತ್ತ ಡೇನ ಎಂಡ್ ಮನ್ಪುನ ನನ್ನೆಲ್ಲ ಕೆಲವು ಪ್ಲೇಸಸ್ ಮತ್ತು ಪೋಯ್ನೇನು ಇಂಚನೆ ಒಂಜಿ ರೆಕಾರ್ಡ್ ಮಲ್ತದ್ದು ಮೆಮೊರೀಸ್ಗೆ ದಿವನ್ ಬಾ ಸೊ ನಿಕ್ಲೆಗ್ಲ ಶೇರ್ ಮಲ್ಪ ಎಂಕಲ್ ಪೋತಿನ ಪ್ಲೇಸಸ್ಗೆ ನಿಕ್ಲೆಲ್ಲ ವಿಸಿಟ್ ಮನ್ಪುಲಿ ಅನ್ನೊಂದು ಇನ್ನಿತ ಬ್ಲಾಗ್ನ ಇಡೀಗೆ ಎಂಡ್ ಮಂತ್ ತೊಂದಿಲ್ಲ ಸೈನಿಂಗ್ ಆಫ್ ಪ್ರಜ್ವಲ್ ವಿತ್ ಸುರಕ್ಷಾ ಸಾಲಿಯಾನ್ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿಯಾ